ಮಾತಿಗೆ ನಮಸ್ಕಾರ. ಇನಿ ಎನ್ನ ಅಪ್ಪ ಇಲ್ಲಾಗ ಬೈದೇರು ಬೈದಿನ ಖುಷಿ ಬಟ್ ಎಂಕಿಂಚ ಬರ್ಪನವರ ಸ್ಟೇಜಿ ಆರು ಲಾಸ್ ಮಲ್ತೊಂದು ಬೈದೇರು. ಸೊ ಅರ್ಧಾದ ಲಾಸ್ ಮಲ್ತಿರೋ ನನಗೆ ಬಂದ್ಪೆ. ಓಕೆ, ಈ ಬ್ಲಾಗ್ ಎಂಡ್ ಮುಟ್ಟತ್ತುಲೆ. ಹಾಯ್ ಮಾತಿಗೆ ನಮಸ್ಕಾರ. ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲ್ಲ ಸ್ವಾಗತ. ಮಧ್ಯಾಹ್ನದ್ದು ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡಿಲ್ಲ. ಏನ ಪಪ್ಪ ಬರ್ತೀರಿ ಕಡಂದಲೆಡು ಕಟ್ಟೆತ್ತನ್ಗೆ ಅದೇ ಒಂಚೂರು ನೆಲದ ಅವಲ್ಲ ಕಡಂದಲೆಡು ಕಟ್ಟೆತ್ತನ್ಗೆ. ಸೊ ಆ ಕಟ್ಟ ರದ್ದಾಡಿ ಅಂತ ಅದು ಆರ್ಲ ನನ್ನ ಫ್ರೆಂಡ್ ಬಂಡ ಇಲ್ಲ ಅಮ್ಮನಿಲ್ಲದ ಅದ ಬೇರೆ ಫ್ರೈಡ್ ಫುಡ್ಸ್ ಅಮ್ಮನ ಎನ್ನ ಅಮ್ಮನಿಲ್ಲ ಮನೆಯಲ್ಲ ಅಲ್ಪ ಎದುರು ಎಲ್ಲದಾದ ಎಲ್ಲ ಒಟ್ಟಿಗೆ ಬೈದೇರಿ. ಸೊ ಅಂಚದು ಗಮ್ಮತ್ ಬಂಡ ಒಂದು ಎಣ್ಣೆ ಕೂಡ ನನಗೆ ಗೊತ್ತಾವು ಕಬಾಬ್ ಕಬಾಬ್ ಬಿತ್ತದು ಮುರಣಿದ ಎಣ್ಣೆ ಒಂದು 2 ಸಲ ಕಾಯ್ತಿನ ಇಡೀ ಕಾಯ್ತಿದ್ದು ದಪ್ಪು ಎಣ್ಣೆ ಗುಟ್ಟು ನುಂಡು ಅಂದರೆ ಒಂಚೂರು ಕೂಡ ಎಕ್ಸ್ಟ್ರಾ ಎಣ್ಣೆ ಮಾಡಿ ಅಂದರೆ ಅದು ಬಡ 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 ಕೂಡ ಒಂದು ನೀರಿತ್ತು ನೆಂಚಾದ್ರೆ ಕಬಾಬ್ ತುಲೆ 1 kg ಕಬಾಬ್ ಮ್ಯಾರಿನೇಷನ್ ಮಾಡಿರ್ತೇನೆ. ಎಣ್ಣೆ ಬೆಚ್ಚಾಗ್ಲಿಲ್ಲ ಅದಕ್ಕೆ ಬಿಟ್ರು. ಎಣ್ಣೆ ಬೆಚ್ಚಾಗ್ಲಿಲ್ಲ ಕಣ. ಆಯ್ತಾ ಅಕ್ಕ ಮೆಕ್ಕೊಂಬೆ ಹಬ್ಬಿ ಕಬಾಬ್ ಬುಡಿಯರು ನಾನು ಅವಂತೆ ಕೊಡ್ತಾನ ಒಣಕ್ಕೆ ಮಲ್ಪೆಂಗಳು ಪೊಕ್ಕೊಂಜಿ ಮೇಯ್ನ್ ಪೊಪ್ಪನ ರಿಕ್ಷಾ ಪೊಸತ್ ಬಂಡ ಆಲ್ಟ್ರೇಷನ್ ಪೂರ ಮಲ್ತು ಬೈದಳು ಪೊಯ್ ತೂಕ ಇಲ್ಲಿ ಸಾಮಾನು ಪೂರ ಪಿರಗಂದೇರು ಪಪ್ಪ ಇದು ಗೋಣಿಡಿ ಅಂಜಿ ರಡ್ಡು ಮೂಜಿ ಪೂರ ಗೋಣಿಡು ಪೂರ ಪಿರಕತ್ತ ಇದ್ದೀರಿ ಸಾಮಾನು. ಟೇಬಲ್ಲ ಇನ್ನು ಪೂರ ಪೊಸತ್ತು ಸೀಟ್ ಪೂರ ಮಲ್ಪಾಯಿನಿ ಆಲ್ಟ್ರೇಷನ್ ಮಲ್ಪಾಯಿನಿ ಎದುರುಗು ಪೂರ ಮಿತ್ತು ಪೂರ ಕುಡ್ಲಾಡತ್ತಿ ಪಾಪ ಕುಡ್ಲಾಡ್ ಮಲ್ಪಾಯಿನಾ ದಾಲೆಜ್ಜಂಡು ರಿಕ್ಷಾ ಇತ್ತದ ಲಾಯ್ಕೊಂಡು ತೂವರೆ ಅಲ್ಲೇ ಸೇಮ್ ಮೂಲೊಂಜಿ ಉಂಟು ರಿಕ್ಷಾ ಹಿಂಗಲ್ಲ ಅದೇ ಗನ್ ಖುಷಿ ಅಡ ಅಜ್ಜ ಹತ್ತಿನಿಕ್ ಅಜ್ಜ ಖುಷಿ ಅಜ್ಜ ಇತ್ತು ಅಜ್ಜ ಪೋಪಿರಿಗೆ ಏನು ಅಲ್ಪ ಪೋಪಿನಾ ಬರ್ಚಾ ಹೌದಾನೆ ರಿಕ್ಷಾದು ಏನಪ್ಪ ಅಜ್ಜನಾ ಎಡ್ಡ ಆತಂಡ ಪಪ್ಪನ ರಿಕ್ಷಾ ಲಾಯ್ಕ ಅಜ್ಜನ ರಿಕ್ಷಾ ಲಾಯ್ಕ ಏರ್ನಾ ಹೌದಾನೆ ಅಜ್ಜನ ರಿಕ್ಷಾ ಎಡ್ಡೆಜ್ಜ ಅನ್ನ ಏಪರ್ದಿಂಚ ಒಂದೊಂದುಲ್ಲೆ ಅಜ್ಜನ ರಿಕ್ಷಾ ಕನಲೆ ಎಂದು ಅಂಚ ಪಾಪ ಮುಲ್ಪ ನೆಕ್ಸ್ಟ್ ಪಿರೊಂಜಿ ಬಾರಾಡಿದ ಕಂಬ್ಲಾಗ ಬರ್ಪೇರು ಅಂಚ ಮೂಲೊಂಜಿ ಕಂಬ್ಲ ಉಂಡು ಹೂ ಅಪ್ಪವು ಅವು ಮುಲ್ಪ ಕಂಬ್ಲ ಆಪುಂಡು ಅಲ್ಪ ಏನ ಅಪ್ಪಗ ಮುಂದು ಮಲ್ತು ಕೊಣೋದಿತ್ತರೆಗೆ ಏನು ಗೊತ್ತುಂಡೆ ಬೈಯಾಗ ರಾತ್ರಿಗೆ ಒಡಸುಬ್ರ ಮಲ್ತು ಕೊಣೊಂದಿತ್ತೆ ಅವು ಕಂಬ್ಲ ಮುಲ್ಪ ಪಪ್ಪ ಮುಲ್ಪ ಒಂಜಿ ಕಂಬ್ಲ ಆಪುಣತ ಓವು ಮುಲ್ಪ ಇನ್ನದೈತೆ ಓವೇ ನಂದಿಗೂರು ಒಯ್ಟೆ ನಂದಿ ನಂದಿ ಕೂರ್ದೈಟೆ ಕಂಬ್ಲ ಆಪುಂಡೆ ಪಪ್ಪನ್ ಬಿಸಿ ಇಲ್ಲೇರಾರ್ ಅತ್ತಿ ಫೋನ್ ಇಲ್ಲಾರ ಅಲ್ಪ ಉಳ್ಳನಾ ಸರಿ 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 ಗುರುಪು ರಜ್ಜ ಒಂದು ಕೊಡುಪು ಸರಿ ಸರಿ ಯಾವ ಅತಿ ಪಾಪ ಒಂದು ಮುರಣಂಜಿ ಎನ್ನ ಗುರ್ತದ ಸಬ್ಸ್ಕ್ರೈಬರ್ ಬತ್ತಿತ್ತೇರಿಗೆ ಈ ರಂಗಡ್ಡಿ ಪುನೇಜಿಗೆ 2 ಸಲ ಬತ್ತೀರಿಗೆ ಯಾನ್ ಪಂಡೆ ಫಿರೊಂದು ಸಲ ಪೋದು ಪಾತಿರ್ಲೆ ಅಂತ ದೂರ ಹೋಪಾರಿ 4 ಗಂಟೆ 4 ಗಂಟೆ ಉಂಟು ಪೂಜೆ ದೂರ ಹೋಪಾರ ಜಪ್ಪುನ ಗೊತ್ತುಂಡ 1 ಗಂಟೆ 4 ಗಂಟೆ ಉಂಟ ರೆಸ್ಟ್ ಆತ ಈರು ಬಕ್ಕ ಪುಡ್ಸೊತ್ತಿಜ್ಜಿಂದು ಮನ್ಪಾರು 11 ಗಂಟೆ ರಾತ್ರಿ ಗೊತ್ತಾನ 11 ಗಂಟೆ ಉಂಟು ಒಪ್ಪಿ ರಾತ್ರಿ ಇದೆ ಪತ್ತೊಂದು ದೂರ ಹೋಪಾರ ಮಾಲನ್ ನನ್ನ ಸೀರೆ ಪತ್ತೊಂದು ನಮ್ಮ ಅಂಗಡಿಗೆ ಅಂಜ ಕಂಬಳ ಕ್ಯಾನ್ಸಲ್ ಅನ್ ಬಾರಡಿ ಕ್ಯಾನ್ಸಲ್ ಅಂಡ ಹೌದಾನೆ ಅವು ಅಗಲ ತೀರಿಯರಿ ಓ ಯಾನಿತ್ತೆ ಪನ್ನಿ ಬಾರಾಡಿದ ಕಂಬಳ ಬರ್ಪೇರನ್ ಸೇ ಬಾರಾಡಿದ ಕಂಬಳ ಕ್ಯಾನ್ಸಲ್ ಆನಿಗೆ ಓಕೆ ನನ್ನ ನೆಕ್ಸ್ಟ್ ಮುಲ್ಕಿ ಮುಲ್ಕಿಂದ 22 ಮುಲ್ಕಿಯಾ
22 22 ಅಂದೆ ಒಲ್ಲ ಒಲ್ಲ ಫಂಕ್ಷನ್ ಇದ್ಯಾ ಏ ತಾಗೊಡ್ಬೆ ರಿಕ್ಷಾಗೆ ಒಂದು ಎಂಕುಲು ಸಿನ್ನಲ್ಪಲ್ಲ ಏರು ಅಕ್ಕ ಯಾನ್ ಮೂರು ಕಟ್ಟ ಕ್ಯಾನ್ಸಲ್ ಮಾಡತ್ತಾ ಬೆಲ್ಮಂದ ಕಡನಲ್ಲಿದಕ್ಕ ಗಿಡ ಮಾಡಿ ನಾವು ಓಕೆ ಯಜಮಾನ್ರು ಇಲ್ಲಿ ಕಬಾಬನ್ನು ಇನ್ನೊಂದು ರೌಂಡ್ ಬಿಡ್ತಾ ಇದ್ದಾರೆ ಅಭಿ ಕಡಂದಲ್ಲಿ ತುದುಂಡ ಕಟ್ಟೆ ತುದುಂಡ ಎಲ್ಲ ಕಟ್ಟದ ಗುರಿ ಬೈದು ಇಂಚಿ ಮಿಸ್ ಆಂಡ್ ನಮಕ್ ಯೋಗೆಜ್ಜಿ ಎಲ್ಲರ ದೊಕ್ಕ ಎಲ್ಲ ತಿನ್ನೋಲಿ ಶುಕ್ರವಾರ ಹಾಂ ಶುಕ್ರವಾರ ಅಂದಿ ಹಾಂ ಯಾಕಡೊಂಥರ ಹುಷಾರಿ ಜನಲಾಗ ಅವನಿತ್ತು ಇತ್ತು ಸರಿಯೇ ಅವೇನು ಜಂಜ ಈ ತೋರಿನ ಒರಿಪು ಮುರ್ಚಿ ಕೈಪ್ಲೆ ಒಂದೇ ರಾತ್ರಿಗೆ ದಿಲೆ ಆತ ಬರ್ಚಿ ನಮಗಿದ್ದು ಉಳಸಿಗೆ ಯಾವತ್ತ ಹಾಂ ಬೆಂಚಿನ ಎಣ್ಣೆ ಬರ ಗುಚ್ಚಿನ ಇದಕ್ಕೆ ಒಂಚೂರು ಬಾಯ್ ದಿಯರಾಯ್ಜಾ ಬೆಚಾನಿ ಇರ್ದಿತ್ತು ನೀ ತೈಕ್ ಆಯಿಲ್ ರಟ್ಟು ಜಾ ಬೇರೆ ದಕ್ಲನೆ ಅವಸ್ಥಾನೆ ಅಂಚೆನೆ ಏನ ಪಪ್ಪ ಕಟ್ಟಾಗ್ಲ ಪೊಪ್ಪೇರು ಕಮ್ಲಾಗ್ಲ ಪೊಪ್ಪೇರು ಬಟ್ ಅವು ಆ ಕಮ್ಲ ಆಪಿನ ದಿನ ಅವು ಆಯ್ಜಿಂಡ ಅಂಡ ಹೋದು ನಮಗೆ ಗೊತ್ತಾಂಡ ನಮ್ಮ ಮಾಲ್ಪುರ ದೆತ್ತದು ಲಾಸ್ ಆಪುಂಡು ಅಂಚನೆ ಅವು ಪಪ್ಪ ಕಟ್ಟಾಗಿ ಬೋದಿತ್ತೇರು ಅವ್ಳು ಕಟ್ಟ ಕ್ಯಾನ್ಸಲ್ ಆಡಂದು ಪಿರಾನಿ ಇಲ್ಲಾಗ ಬತ್ತೇರು ಲಾಸ್ ಮಲ್ತದ ಪಂಡ ಆತ ಮಾಲ್ ಬಾಡ್ದೇರು ಏನ ಪಪ್ಪನ ಪರಿಸ್ಥಿತಿ ಮನ್ಪಿನತ್ತು ಪ್ರತಿ ಒಂಜಿ ಬೇರೆ ದಕ್ಲನ ಪರಿಸ್ಥಿತಿ ಅಂಚನೆ ಸಾಮಾನು ಪತ್ತೊಂಬೋದು ಪಿರಕನನಾಗ ಅಕ್ಲೆಗ ಲಾಸ್ ನನ್ನ ಏರಿಯಾಗೆ ಕೊರ್ಪಿನ ಮನ್ಪಿನ ಒಂಜಿ ಲಾಸ್ ಉಂಡತ್ತೆ ಅವು ಒಂಜಿ ನಿಜವಾದ ಕಷ್ಟನೇ ಪಪ್ಪ ಹೆಂಗ ಬೇಜಾರಂಡು ಪಪ್ಪ ಖಾಲಿ ಮಾಲ್ ಪತ್ತೊಂದು ಪಿರ ಬನ್ನಾಗ ಏಪಲ ಬರ್ಪಿನ ಇಂಚ ಪುಳ್ಳಿಂತು ಏರೆ ಮಗಲೆಂತು ಏರೆ ಬರ್ಪಿನ ಬೇತೇನೆ ಬಟ್ ಲಾಸ್ ಮಲ್ತೊಂದು ಬರ್ತಿರ ತಂದು ಬೇಜಾರಂಡು ಪಪ್ಪ ಪತಂಜಂಡಿ ಫೋನ್ ಮಲ್ತದ ಬರ್ಪೆ ಬಂಡೇರು ಅಂಚದು ಎಂಕ್ ಜಾಸ್ತಿ ಗಮ್ಮತ್ ಮಲ್ಪರ ಆಯ್ಚಿ ಮೀನು ಗಸಿ ಮಲ್ತಿತ್ತೆ ಬಂಗುಡೆ ಬೊಕ್ಕ ಕಬಾಬ್ ಸುಧಾರ್ತೀನಿ ಓಕೆ ಒಣಸ್ ಮಲ್ತೊಂದು ಉಲ್ಲೇರು ಯಾನ್ ಬೊಕ್ಕ ಒಣಸ್ ಮಲ್ಪವೆ ಒಣಸ್ ಮಲ್ತಿಲಕ್ಕನೆ ಪೋರೆ ಆಪುಜಿ ಒಂಚೂರು ರೆಸ್ಟ್ ಮಲ್ಪಲೆಂದು ಏನ ಹಸ್ಬೆಂಡ್ ಮಂಡೇರು ಪಾಪ ರೇಪು ಹೋದು ಆಕ್ಲೆ ಬಜೆಪುರ ಪಾಡ್ದು ಕೊರಿಯರು ಬೊಕ್ಕ ಯಾನ್ ಒಣಸ್ ಮಲ್ತೆ ಯಾಕಲ ಒಣಸ ಆಂಡ ನಾನು ಯಾನ್ ಒಣಸ್ ಮಲ್ಪುನು ಕಬಾಬು ರಡ್ಡು ಪೀಸ್ ಅದನ್ನ ಒರಿದಿನಾತೆ ಪೂರ ಖಾಲಿ ಆಂಡ ಅಂಚ ಉಂಡು ಬಯ್ಯ ರಾತ್ರಿಗೆ ಕಾಯಿ ಪರ ಪೂಜೆ ಇತ್ತಿನಿಟ್ಟೆ ಸುಧಾರ್ತೀನಿ ಒಣಸ್ ಮಲ್ಪುಗ ಯಾನ್ ಬೊಕ್ಕ ದಿಕ್ವೆ ಗಂಟೆ ಆತನ ಮೂಜಿ ಪಪ್ಪ ಜಪ್ನಾಗನೆ ಬಂತೇರು ಮುಜಿ ಗಂಟೆಲ್ಲ ಅಕ್ಕ ಬಂದು ಅಂಚದ ಶಾರ್ಪ್ ಮುಜಿ ಗಂಟೆಲ್ಲ ಅಕ್ಕಾಯೆ ಅಕ್ಲೆಗೆ ಚಾದೀದು ಕೊರಿಯೆ ಪಪ್ಪ ಗಹನ್ ಜೈದೆ ಎಂಕ್ ಮಸ್ತ್ ಬೇಜಾರಪ್ಪನು ಇಲ್ಲ ಡೇರ್ಲ ಬನ್ನಾಗ ಅಕ್ಲು ಪೋಪೇರು ಪಂಡ ಎಂಕ್ ಬೇಜಾರತ್ತೆ ಎಂಕ್ ಗಹನ ಪರಿಸ್ಥಿತಿಯನ್ನ ಬೇಜಾರಪ್ಪನು ದಯಪಂಡ ಪಪ್ಪ ಐಕ್ ಮಸ್ತ್ ಬೇಜಾರಪ್ಪನು ಏರ್ಲ ಇಲ್ಲಾಗ ಬತ್ತದು ಅಕ್ಲು ಪೋಪೇರತ್ತೆ ಅಪ್ಪ ಗೌರು ಆಪುಂಡು ಅವು ಒಳ್ಳೆಯ ರೀತಿಯ ಪರಿಸ್ಥಿತಿ ಅಂಚೆನೆ ಅಂಚದು ಅಕ್ಲು ಇತ್ತೆ ಚಾಪಡ್ದು ಪಿದಾಡುವೆರು ಗಹನ ಗೊತ್ತುಜ್ಜಿ ಗಹನ ಜೈದೆ ಇತ್ತೆ ನಾನು ಗಾಡಿ ಸ್ಟಾರ್ಟ್ ಅನ್ನಗಲ್ಲ ಅಕ್ವೇನ ಇಜ್ಜಾನ ಹೆಂಗೆ ಗೊತ್ತುಜ್ಜಿ ಅಜ್ಜ ಬಾಯ್ ಬನ್ ಬಾಯ್ ಬಾಯ್ ಮಲ ಮಲಂಬೆ ಮೊಬೈಲ್ ಪೂರ ಪತ್ತೊಂಡಾರತಾ
ಓಕೆ ಗಹನ್ ಪಪ್ಪ ಪೋಯ್ರು ಗಹನ್ ಅಜ್ಜಲ ಪೋಯ್ರು ಪಾಪ ಬೇಜಾರಾಪುಣು ಗಹನ್ ಗಾತೆ ಮಗ ಏರ್ಲ ಬತ್ತೇರ್ನ ಖುಷಿ ಆಪುಣು ಬೊಕ್ಕ ಅಕ್ಲು ಅಂಚನೆ ಪೋನಾಕ ಬೇಜಾರಾಪುಣು ಅತೆ ಬಾಬಾ ಅತೆ ಬಂಗಾರ ಅತ್ತದಿ ಬಂಗಾರ ನೀವು ಸುಂಡುದುಲೆ ನಾ ಬಂಗಾರನ ಯಾನ್ ಉಲ್ಲೇದಿ ಯಾನ್ ಗೊವ್ವೆದಿರ್ನೊಟ್ಟಿಗೆ ಅಪ್ಪು ಓಕೆ ಚಾಪುರಾಂಡ್ ನನ್ನ ಎಂಕ ಸುರುಡ್ದೆ ನುಪ್ಪಾವಡು ಬೊಕ್ಕ ಪೂರುಂಡು ಕಜ್ಜಿಪುಂಡು ಇನ್ನಿತ ಈ ಇಲ್ಲಿಯ ವ್ಲಾಗ್ನ ಎಂಡ್ ಮಲ್ತಂದುಲ್ಲ ಇನ್ನಿತ ಇಲ್ಲಿಯ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮಸ್ತೆ.